ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 5/25 ಒಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಓಡಿಮುಟ್ಟ ಪಾವನಾದೊಪ್ಪುಜರೋ ಅಡೆಮುಟ್ಟಗಳ ನೆನಪು ಮಲ್ತೊಂದುಪ್ಪೆ ಪನ್ಪುನ ಒರಿ ಭಾವನೆ ಪ್ರೀತಿ ಮಲ್ತೊಂದುಪ್ಪೆ ಬಂದು ನಿಕ್ಲನ ಪ್ರತಿಜ್ಞೆಯಾದುಂಡು. ಪ್ರಶ್ನೆ: ಬುದ್ಧಿವಂತ ಜೋಕುಲು ಸಮಯನು ತೂವೊಂದು ಪುರುಷಾರ್ಥನು ಮಲ್ಪೇರು. ಉತ್ತರ: ಅಂತ್ಯರು ಶರೀರ ಬುಡ್ನಾಗ ಒರಿ ಭಾವನ ನೆನಪೆ ಪಡುಬೊಕ್ಕ ಬೇತೆ ಏರ್ನನೆ ನೆನಪು ಬರ್ರೆಬಲ್ಲಿ. ಇಂಚಿನ ಪುರುಷಾರ್ಥನು ಬುದ್ಧಿವಂತ ಜೋಕುಲು ಇತ್ತೆರ್ದುಲ ಮಲ್ತೊಂದುಪ್ಪೇರು. ದಯಪಂಡ ಕರ್ಮಾತೀತ ಅದು ಪೋಡಾಪುಂಡು ಎಂಕುಲು ಭಾವನ ಕೈ ತಲುಪೊಂದುಲ್ಲ ಐನೆರ್ದವರ ಈ ಪರತು ಶರೀರದ್ದು ಮಮತ್ತನು ದೆತ್ತು ಪಡ್ಲೆ. ಗೀತೆ ಎಂಕುಲು ಅರೇನು ಬುಡ್ದು ಪೋಪುಜ ಪಂಡ ದೂರಾಪುಜ. ಓಂ ಶಾಂತಿ. ಬಾಬಾ ಎದುರುಡು ಜೋಕುಲೆ ತೆರಿಪದು ಕೊರೊಂದುಲ್ಲೆರು. ಜೋಕುಲು ಬೇಹದ್ದುದ ಬಾಬನೊಟ್ಟಿಗೆ ಪ್ರತಿಜ್ಞೆ ಮಲ್ಪೇರು. ಬಾಬಾ ಎಂಕುಲು ಇರ್ನಾರಾದುಲ್ಲ ಅಂತಿಮ ಸಮಯಗು ದುಂಬೆ ಪಂಡ ಶಾಂತಿದ ಮಗು ಮುಟ್ಟರೆಗು ಸುರೂಕೆ ನಿಕ್ಲೆನು ಇರೆನು ನೆನಪು ಮಲ್ತುಂಡ ಎಂಕಲ್ನ ಜನ್ಮ ಜನ್ಮಾಂತರದ ತರತಮಿತ್ತಪ್ಪುನ ಪಾಪುಲು ಭಸ್ಮಾಪುಂಡು. ಇದಕ್ಕೆ ಯೋಗಾಗ್ನಿ ಪಂದು ಪನೋಡಾಪುಂಡು ಬೊಕ್ಕ ಓವೇ ಉಪಾಯ ಇಚ್ಚಿ ಪತಿತ ಪಾವನ ಆತಂಡ ಸೃಷ್ಟಿ ನುತ್ತ ಎನ್ಮ ಜಗದ್ಗುರು ಪಂದು ಒರಿ ಬಾಬಗೆ ಪನೋಡಾಪುಂಡು. ಆರೇ ಜಗತ್ತಿಗೆ ಅಪ್ಪ ಶಿಕ್ಷಕ ಜಗತ್ತದ ಗುರು ಆದುಲ್ಲೇರು. ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನೆ ಕೊರ್ಪೇರು. ಇಂದು ಪತಿತ ಪ್ರಪಂಚವಾದುಂಡು. ಇಂದೆಟ್ಟು ಏರೋರಿಲ್ಲ ಪಾವನಾಪುನವು ಅಸಂಭವ ಉಂಡು. ಪತಿತ ಪಾವನ ಬಾಬನೆ ಜಗತ್ತಿಗೆ ಸದ್ಗತಿನ ಮಲ್ತೊಂದುಲ್ಲೇರು. ನಿಕುಲೆಯಾರ್ನ ಜೋಕುಲಾದುಲ್ಲೇರು. ಬೊಕ ಜಗತ್ತಿನ ಪಾವನ ಮಲ್ಪನವು ಎಂಚ ಪಂದು ಕಲ್ಪೊಂದುಲ್ಲೇರು. ಅಂಚನೆ ಕಲ್ತೊಂದುಲ್ಲರು. ಶಿವನೆದುರು ತ್ರಿಮೂರ್ತಿದ ಚಿತ್ರ ಅವಶ್ಯವಾದುಪ್ಪುಂಡು. ಇನ್ನೆಲ್ಲ ಸಹ ಬರೆಯುವುದು ದೈವಿ ಸಾಮ್ರಾಜ್ಯ ನಿಕಲ್ನ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ಅವು ಸಹ ಕಲ್ಪದ ಸಂಗಮೆಗೊಟ್ಟು ಹಾಕೊಂಡು ಪಂದು ಬರೆಯುವುದು ಸ್ಪಷ್ಟವಾದ ಬರೆಯೊಂದೆತ್ತಂಡ ಮನುಷ್ಯರು ಎಂಚಿನಲ್ಲ ಸಹ ತಿರಿಯೊಂದ ಸಾಧ್ಯಚ್ಚಿ ಕುಡುಂಚಿ ಪಾತೆರ ಕೇವಲ ಬೀಕೆ ಪುದರ್ದ ಎದುರುಡು ಪ್ರಜಾಪಿತ ಅಕ್ಷರನು ಅವಶ್ಯವಾದ ಸೇರ್ಸವಡು. ದೇಪಂಡ ಬ್ರಹ್ಮ ಪನ್ಪನ ಪುದರ್ ಮಸ್ತ್ ಜನಕ್ಕುಪ್ಪುಂಡು. ಪ್ರಜಾಪಿತ ಬ್ರಹ್ಮಕುಮಾರಿ ಈಶ್ವರ್ಯ ವಿಶ್ವವಿದ್ಯಾಲಯ ಪಂದು ಬರೆಯುವುದು ಕಲ್ಲದಂಚಿನ ಜಗತ್ತನ್ಲ ಪಾವನ ಮಲ್ತದ ಪಾರಸವಾದ ಒರಿ ಭಾವನೆ ಮಲ್ಪೆರು ಪನ್ಪನೆಯು ನಿಕಲೆ ತೇರಿದುಂಡು. ಈ ಸಮಯದ ಒರಿಲ ಸಹ ಪಾವನೆರ ಇಜ್ಜೆರು ಮಾತೆಲ್ಲ ಒರಿಯ ಕೊರಿ ಲಡೈ ಮಲ್ತೊನೆರು ಪೆಟ್ಟು ಮಲ್ತೊನೆರು ನಿಂದನೆ ಪಾಡೊಂದುಪ್ಪೇರು. ಬಾಬಗ್ಲ ಸಹ ಮೀನು ಮಸಲೆ ಅವತಾರನು ದೆತುನೇರು ಪಂದು ಪನ್ಪೇರು. ಅವತಾರ ಪಂದು ಏರಿಗೆ ಲೆಪ್ಪೊಡಾಪುಂಡು ಪನ್ಪುನಲ ಸಹ ತೆರಿದಿಜೇರು. ಒರಿಯನನೆ ಅವತಾರ ಆಪುಂಡು. ಅವು ಸಹ ಅಲೌಕಿಕ ರೀತಿಡು ಪ್ರವೇಶ ಮಲ್ತದು ವಿಶ್ವನು ಪಾವನಾದ ಮಲ್ಪೇರು. ಬೇತೆ ಆತ್ಮ ಅಂತೂ ತಮ್ಮ ತಮ್ಮ ಶರೀರನು ದೆತುನೇರು. ಬಾಬಾಗ ತನ್ನದೈನಂಚಿನ ಶರೀರ ಇಜ್ಜಿ ಜ್ಞಾನ ಸಾಗರ ದಿತ್ತಂಡಲ ಸಹ ಜ್ಞಾನ ನೆಂಚ ಕೊರ್ಪೇರು. ಶರೀರಂತೂ ಬೋಡತ್ತೆ ಇದು ಮಾತ ಪಾತೆರು ನಿಕ್ಲ ವಿನಃ ಬೇತೆ ಏರ್ಲ ತೀರಿ ಉಣಿಸೇರು. ಗೃಹಸ್ಥ ವ್ಯವಹಾರಡಿತ್ತು ಪವಿತ್ರಾಪುನವು ಸಾಹಸದ ಕೆಲಸವಾದುಂಡು. ಮಹಾವೀರ ಪಂಡ ವೀರತೆನು ತುಜ್ಪೋನವು ಇಂದು ಸಹ ವೀರತೆಯಾದುಂಡು. ವಾ ಕೆಲಸನು ಸನ್ಯಾಸಿಲು ಮಲ್ಪೆರ ಸಾತಿಜ್ಜ ಇನ್ನಿಕ್ಲು ಮಲ್ಪೊಲೆ ಆದುಂಡು. ಬಾಬಾ ಶ್ರೀಮತನು ಕೊರ್ಪೇರು ಗೃಹಸ್ಥ ವ್ಯವಹಾರಡಿತದು. ಕಮಲ ಪುಷ್ಪ ಸಮಾನ ಪವಿತ್ರಾಲಯ ಅಪಗ ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಸಾಧ್ಯ ಉಂಟು. ಇಜ್ಜಂದೆತ್ತಂಡ ವಿಶ್ವದ ರಾಜ್ಯ ಭಾಗ್ಯ ಎಂಚ ತಿಕ್ಕುಡು ಇಂದು ನರರ್ದು ನಾರಾಯಣ ಅಪನ ವಿದ್ಯೆಯಾದುಂಡು. ಇಂದು ಪಾಠಶಾಲೆಯಾದುಂಡು. ಮಸ್ತ್ ಜನ ಓದುವೆರು ಐನೆರ್ದವರ ಈಶ್ವರ್ಯ ವಿಶ್ವವಿದ್ಯಾಲಯ ಪಂದು ಬರೆಯಲಿ. ಇನ್ನೊಂದು ಪೂರ್ಣ ಸರಿಯಾಯಿನ ಅಕ್ಷರವಾದುಂಡು. ಭಾರತವಾಸಿಲೆಗೆ ತೆರಿದುಂಡು ಎಂಕುಲೆ ವಿಶ್ವದ ಮಾಲೀಕಾದಿತ್ತ ಇಂದು ಕೋಡೆದ ಪಾತೆರಾದುಂಡು. ಇನಿಮುಟ್ಟಗಲ ರಾಧಾ ಕೃಷ್ಣ ಲಕ್ಷ್ಮೀನಾರಾಯಣರ್ನ ಮಂದಿರಳು ಆವೊಂದುಪ್ಪುಂಡು. ಕೆಲವರಂತೂ ಪತಿತ ಮನುಷ್ಯರೆಲ್ಲ ಸಹ ಮಂದಿರನು ಕಟ್ಟವಿರು. ದ್ವಾಪರೊಡ್ದು ಪತ್ತದು ಮನುಷ್ಯರು ಪತಿತರಾದೆ ಉಳ್ಳಿರು. ಶಿವ ಅವಲ್ಪ ದೇವತೆಲ್ನ ಮಂದಿರ ಮಲ್ಪುನಿ ಒಲ್ಪ ಪತಿತ ಮನುಷ್ಯರೊಲ್ಪ ಮುಕುಲು ದೇವತೆ ಆದುಲ್ಲಿರೆ. ಈ ಪಾತೆರದ ಬಗ್ಗೆ ಸರಿಯಾದ ವಿಚಾರ ಸಾಗರ ಮಂಥನನ್ನು ಮಲ್ಪೊಡು ಬಂದು ಬಾಬಾ ತೆರಿಪವರು. ಬಾಬಾ ತೆರಿಪೊಂದೆ ಉಪ್ಪೇರು ದಿನ ಪ್ರತಿದಿನ ಬರಹಲ ಬದಲಾವಣೆ ಹೊಂದೊಪ್ಪುಡು. ಸುರುಕಿ ರೀತಿ ದ್ಯಾಗಿಜ್ಜಡು ಅತನ ದ್ಯಾಗಿ ಮಲ್ತಿಜೆರು. ಸುರುಕಿ ಜನ್ಮ
ಮನ್ಮನಾಭವದ ಅರ್ಥನು ದಾಗಿ ತೆರಿಪಾಯ್ಚರು. ಅರೆ ಸುರುಕೆ ಈ ರೀತಿ ನೆನಪುಪ್ಪೆರೆ ಸಾಧ್ಯ ಇತ್ತಂದಾನೆ ಮಸ್ತ್ ಕಡಿಮೆ ಚೊಕ್ಲು ಪ್ರತಿಯೊಂಚು ಪಾತಿರದ ಪ್ರತ್ಯುತ್ತರನು ಪೂರ್ಣ ಮಲ್ಪೆರೆ ಸಾಧ್ಯತೆ ಉಂಡು. ಅದೃಷ್ಟಡು ಉತ್ತಮ ಪದವಿ ಇಜ್ಜಂದಿತ್ತಂಡ ಶಿಕ್ಷಕರ ಸಹ ಹೆಂಚಿನ ಮಲ್ಪೇರು. ಆಶೀರ್ವಾದವ್ರದ್ದು ಶ್ರೇಷ್ಠ ಆದ ಬುಡ್ಪೇರು ಬಂದರ್ತು ಯಾನ ಎಂಚ ಸಮಯನು ಮಲ್ತೊಂದುರ್ಲೆ ಬಂದ ನಿಕ್ಲೇನು ತೂನ್ಲೆ. ವಿಚಾರ ಸಾಗರ ಮಂಥನ ಮಲ್ಪಡು ಗೀತೆದ ಭಗವಂತ ಏರು ಈ ಚಿತ್ರ ಮಸ್ತ್ ಮುಖ್ಯವಾದದುಂಡು. ಭಗವಂತ ನಿರಾಕಾರ ಆರು ಬ್ರಹ್ಮನ ಶರೀರ ಇಜ್ಜಂದ ಎಂಚಿನೆಲ್ಲ ತೆರಿಪೇರೆ ಸಾಧ್ಯ ಇಚ್ಚಿ ಆರು ಬ್ರಹ್ಮನ ಶರೀರ ಬೊಕ್ಕ ಸಂಗಮ ಇಗೊಟ್ಟೆ ಬರ್ಪೇರು ಇಜ್ಜಂದಿತ್ತನ ಬ್ರಹ್ಮ ವಿಷ್ಣು ಶಂಕರರಿ ದಯಗಾದು ಅಕಲ ಜೀವನ ಚರಿತ್ರೆ ಬಡತ್ತೆ. ಇದನ್ನು ಏರ್ಲ ಸಹ ತೆರಿಯೊಂದಿಜೇರು ನೂದು ಭುಜೆತ್ತಿನ ಬ್ರಹ್ಮನ ಕೈತಲು ಪೋಲೆ ಬಂದು ಪನ್ಪೇರು 1000 ಭುಜೆತ್ತಿನ ಅಕಲ ಕೈತಲು ಪೋಲೆ ಪನ್ಪಿನತ್ತ ಬಗ್ಗೆ ಒಂಜಿ ಕಥೆಲ್ಲ ಸಹ ಮಲ್ತದೇರು. ಪ್ರಜಾಪಿತ ಬ್ರಹ್ಮಗೆ ಈತೊಂಜಿ ಜೋಕುಲುಲ್ಲಿರತ್ತೆ ಈಡೆಗೆ ಬರ್ಪುನನೆ ಪವಿತ್ರ ಏರೆ ಜನ್ಮ ಜನ್ಮಾಂತರ ಪವಿತ್ರ ಒಂದು ಬೈದೇರು. ಈತೆ ಪೂರ್ಣ ಪವಿತ್ರ ಅವಡು ಏನನ್ನು ಒರಿಯನ ನೆನಪು ಮಲ್ಪಲೆ ಬಂದು ಶ್ರೀಮತ ಉಂಡು ಕೆಲವರಿಗೆ ಇಂದು ಮುಟ್ಟಲ ಎಂಚ ನೆನಪು ಮಲ್ಪುನಿ ಬಂದು ತೆರಿ ಹೊಂದಿಸೇರು ತಬ್ಬಿಬ್ಬಾದುಲ್ಲೇರು. ಬಾಬನ ಜೋಕ್ಲೆಡ್ಲ ವಿಕರ್ಮಾಜೀತ ಆಯ್ಜಿ ಬಂದಿತ್ತಂಡ ಪಾಪ ತುಂಡ ಆಯ್ಜಿ ಬಂದಿತ್ತಂಡ ನೆನಪದ ಯಾತ್ರೆ ಇಜ್ಜಿ ಬಂದಿತ್ತಂಡ ಎಂಚ ಪದವಿನ ಪಡೆಪೇರು. ಭಲೆ ಸಮರ್ಪಿತ ಆದುಪ್ಪಿರ ಅಂಡ ಎಂಚಿನ ಲಾಭ ಓಡೆ ಮುಟ್ಟ ಪುಣ್ಯಾತ್ಮ ಅದು ಬೇತಕ್ಲೇನು ಮಲ್ಪೂಜಿ ಬಂದಿತ್ತಂಡಾಕಲು ಶ್ರೇಷ್ಠ ಪದವಿನ ಪಡೆಯಲು ಸಾಧ್ಯ ಇಚ್ಚಿ. ಏತು ಕಡಿಮೆ ಏನನ್ನು ನೆನಪು ಮಲ್ಪರೋ ಆತು ಕಡಿಮೆ ಪದವಿನ ಪಡೆಪರು ನಂಬರ್ 1 ಪುರುಷಾರ್ಥದ ಅನುಸಾರ ನಿಧಾನವಾದ ಬರ್ಪರು. ಎಂಕ್ಲು ಮಾತೆಲ್ಲ ಸಮರ್ಪಣೆ ಮಲ್ತು ಬುಡಿಯ ಐನೇರ್ದವರ ಎಂಕ್ಲಿಗೆ ಡಬಲ್ ಕಿರೀಟದಾರಿಯಾದ ಉಪ್ಪ ಬಂದತ್ತು ಸುರುಕು ದಾಸದಾಸಿಯ ಒಂದು ಕಡೇಟು ಒಂತೆ ತಿಕ್ಕೊಂಡು ಮಸ್ತ್ ಜನಕ್ಕೆ ಅನು ಸಮರ್ಪಿತ ಆದುಲ್ಲೆ ಬಂದ ಅಹಂಕಾರ ಉಪ್ಪುಂಡು. ಅರೆ ನೆನಪುದ ವಿನಃ ಎಂಚಿನ ಎರೆ ಸಾಧ್ಯ ಉಂಡು. ದಾಸ ದಾಸ್ಯರ ಅಪುನೇರ್ದಲ ಸಾಹುಕಾರ ಪ್ರಜೆಕ್ಲ ಅಪುನವು ಎಡ್ಡೆವು. ದಾಸ ದಾಸ್ಯ ಅಪುರನ ಸಹ ಕೃಷ್ಣನ ಜೊತೆ ಉಯ್ಯಾಲೆಯದು ಗೊಬ್ಬೆರೆ ಸಾಧ್ಯತೆ ಉಂಡುದಾನೆ. ಇದು ಮಸ್ತ್ ತೆರಿವುನಂಚಿನ ಪಾತೆರಾದುಂಡು ಇಂದೆಟ್ಟು ಮಸ್ತ್ ಪರಿಶ್ರಮ ಮಲ್ಪೋಡು. ಒಂತೆಡೆ ಖುಷಿ ಏರಬಲ್ಲಿ ಯಾಲ್ನ ರಾಜ್ಯಾಪೆ ಬಂದು ತಿರಿಯುಂಡ್ರೆ ಆ ರೀತಿ ಅಪುನ ಅಂಡ ಮಸ್ತ್ ಜನ ರಾಜ್ಯ ಆದ ಬುಡ್ಪೇರು ಸುರುಕೆ ಮುಖ್ಯ ಪಾತೆರ ನೆನಪದ ಯಾತ್ರೆ ಆದುಂಡು ಬಂದು ಬಾಬಾ ತೀರಿಪೇರು. ಏರಿ ಎಡ್ಡೆ ನೆನಪುಡುಪ್ಪೇರು ಅಕಲಿಗೆ ಖುಷಿ ಇಪ್ಪುಂಡು ಆತ್ಮ ಒಂಜಿ ಶರೀರ ಉಂಬುದು ಕುಡುಂಜಿನ ದೇತನುಂಡು ಬಂದು ಬಾಬಾ ತೀರಿಪೇರು. ಸತ್ಯೋಗೊಟ್ಟು ಖುಷಿರ್ದು ಒಂಜಿ ಶರೀರ ಉಂಬುದು ಬೊಕೊಂಜಿನ ದೇತೊಂಡಿರು ಮುಲ್ಪಂತು ಬುಲ್ತೊಂದುಪ್ಪೇರು. ಸತ್ಯೋಗತ ಪಾತೆರನೆ ಮರೆತು ಬಿಡ್ತೇರು. ಸರ್ಪ ತನ್ನ ಪರತ್ತು ಪೊರೆಣು ದೆತ್ತದು ಏತು ಸಹಜವಾದ ಪೊಸತೆಯನ್ನು ಪಾಡೊಂದುಪ್ಪುನು. ಅಂಚನೆ ಸತ್ಯೋಗೊಟ್ಲ ಸಹ ಪರತು ಶರೀರನು ಬುಡ್ದು ಪೊಸ ಶರೀರ ದೇತನುಂಡು ಈ ಪರತು ಶರೀರನು ಬುಡುಡಾಪುಂಡು. ಎಂಕ್ಲು ಆತ್ಮ ಆದುಲ್ಲ ಈ ಪರತು ಶರೀರನು ಬುಡುಡು ಪನ್ಪನವನಿಕ್ಲೆ ತೆರಿದುಂಡು. ಬುದ್ಧಿವಂತ ಜೋಕುಲು ಏರು ಬಾಬನ ನೆನಪುಡು ಉಪ್ಪೇರು ಆಕಲು ಪನ್ಪೇರು ಎಂಕ್ಲು ಪರತು ಶರೀರನು ಶರೀರುಡು ಎಂಕ್ಲು ಬಾಬನ ನೆನಪುಡು ಶರೀರನು ಬುಡ್ತು ಪೋದು ಬಾಬನ ಜೊತೆ ಮಿಲನ ಮಲ್ಪುವ. ಬಾಬನ ಇಂಚ ಮಿಲನ ಮಲ್ಪರೆ ಸಾಧ್ಯ ಉಂಡು ಪನ್ಪನವು ಹೂವೆ ಮನುಷ್ಯ ಮಾತ್ರ ಇರ್ತಿರಿಚಿ. ನಿಕ್ಲು ಜೋಕ್ಲೆಗ್ ಮಾರ್ಗ ತಿಕ್ಕದು ನಿತ್ಯ ಪುರುಷಾರ್ಥನ ಮಲ್ತೊಂದುಲ್ಲಾರು ಜೀವನೊಡುತ್ತಿಲ್ಲ ಕನೆ ಸೈತದ್ದಾರು ಅಂಡ ಆತ್ಮಲ ಸಹ ಪವಿತ್ರ ಅವಡತ್ತೆ. ಪವಿತ್ರಾಲೆ 5 ಬಕ್ಕ ಈ ಪರತು ಶರೀರನು ಬುಡ್ದು ಪೋಡಾಪುಂಡು ಕರ್ಮಾತೀತ ಅವಸ್ಥೆಯ ಅಂಡ ಶರೀರ ಬುಡ್ದು ಪೋಪುಂಡು ಬಂದು ತೆರಿಯುವುದು. ಕರ್ಮಾತೀತ ಸ್ಥಿತಿ ಅಂಡ ತನ್ನಾತಿಗೆ ಶರೀರನು ಬುಡ್ದು ಆತ್ಮ ಪಿದರ್ದು ಪೋಪುಂಡು ಈ ಪರತು ಶರೀರದು ತಿರಸ್ಕಾರ ಬರ್ಪುಂಡು. ಸರ್ಪಗು ಪರತು ಪೊರೆ ಉಂಡೊಟ್ಟಿಗೆ ತಿರಸ್ಕಾರ ಬರ್ಪುಂಡತ್ತೆ. ನಿಖಿಲ್ ನಾವು ಹೊಸ ಶರೀರ ತಯಾರ ಹೊಂದುಂಡು ಅಂಡ ಏಪ ಕರ್ಮಾತೀತ ಸ್ಥಿತಿ ಆಪುಂಡು ಅಪಗ ಅಂತ್ಯುಡು ಆ ರೀತಿ ಆಪುಂಡು. ಈತೆಂಕುಲು ಪೂಂದುಲ್ಲ ಪನ್ಪನ ಅನುಭವ ಆಪುಂಡು ಲಡೈದ ಸಿದ್ಧತೆಲೆ ಆವೊಂದುಂಡು ವಿನಾಶಲ ನಿಖಿಲ್ನ ಕರ್ಮಾತೀತ ಸ್ಥಿತಿ ಆಪುನೆತ್ತ ಮಿತ್ತು ಆಧಾರಿತವಾದುಂಡು. ಅಂತಿಮಡು ಮಾತೆರ್ಲ ನಂಬರ್ 1 ಕರ್ಮಾತೀತ ಸ್ಥಿತಿಯನ್ನು ಪಡೆಪೇರು ಏತೊಂಜಿ ಲಾಭ ಉಂಡು. ನಿಖಿಲು ವಿಶ್ವದ ಮಾಲೀಕ ಒಂದುಲ್ಲ ರೈರ್ದವರ ಬಾಬನು ಏತೊಂಜಿ ನೆನಪು ಮಲ್ಪಡು. ನಿಖಿಲು ತೂಪಾರು ಕಡಿಯಟು ಇಂಚಿನ ಕುಲ್ಲ ಬರ್ಪೇರು ಲಕ್ಕೊಂದು ಕುಲ್ಲೊಂದು ಬಾಬನೆ ನೆನಪು ಮಲ್ತೊಂದುಪ್ಪೇರು. ಮೃತ್ಯು ಎದುರುಡು ಒಂತುದುಂಡು ಎಂಚ ಇತ್ತೆತ್ತೆ ಲಡೆಯಾಪುನು ಪನ್ಪುಲೆಕ ಪತ್ರಿಕೆಡ್ಲ ತೋಚಿಪೋವೆರು. ಮಹಾ ಯುದ್ಧ ಅತ್ತಂಡ ಬಾರಿ ಮಲ್ಲ ಲಡೈ ಸುರುವಾಂಡ ಬಂದಿತ್ತಂಡ ಬಾಂಬುಲು ಬುರೊಂದು ಪೋಪುಂಡು.
ಇಂದೆಟ್ಟು ತಡ ಆಪುಜಿ ಬುದ್ಧಿವಂತ ಜೋಕುಲು ತೆರಿಯುನೇರು ಬುದ್ಧಿಹೀನರು ಎಂಚಿನಲ್ಲ ತೆರಿಯುನು ಜೇರು ಅಕ್ಲೆಡ ಎಂಚಿನಲ್ಲ ಧಾರಣೆ ಆಪುಜಿ ಭಲೆ ಅಂದಂದು ಪನಂದುಪ್ಪಿರಾಂಡ ಎಂಚಿನಲ್ಲ ತೆರಿಯುನು ಜೇರು ನೆನೆಪುಡ್ಲ ಉಪ್ಪುಜಿರು ಏರು ದೇಹಾಭಿಮಾನಡುಪ್ಪೋರು ಅಕ್ಲೆಗೆ ಪ್ರಪಂಚನೆ ನೆನಪೊಪ್ಪುಂಡು ಐದವರ ಅಕ್ಲು ದಾದ ತೆರಿಯುನೇರು ಬಾಬಾ ತೆರಿಪೈರು ಜೋಕುಲೆ ದೇಹಿ ಅಭಿಮಾನಿಯಾಲೆ ಇತ್ತೆ ದೇಹನು ಮರೆಪಡಾಪುಂಡು ಅಂತಿಮಡು ನಿಕುಲು ಮಸ್ತ್ ಪ್ರಯತ್ನ ಮಲ್ಪರು ಇತ್ತೆ ನಿಕುಲು ತೆರಿಯುವನು ಉಜ್ಜರು ಕಡೆಟು ಮಸ್ತ್ ಮಸ್ತ್ ಪಶ್ಚಾತ್ತಾಪ ಪಡೆಪರು ಬಾಬಾ ಸಾಕ್ಷಾತ್ಕಾರಣ ಮಲ್ಪವೇರು ಇಂಚಿಂಚಿನ ಪಾಪನು ಮಲ್ಪಲೆ ಮಲ್ತದರು ಐಕಾದಿಕ್ತೆ ಶಿಕ್ಷಣ ಅನುಭವಿಸಿದರು ಪದವಿಲ್ಲ ತುಮೊಲ್ಲೆ ಸುರುಟ್ಲ ಇಂಚ ಸಾಕ್ಷಾತ್ಕಾರ ಮಲ್ತದಿತ್ತೇರು ಕೂಡ ಅಂತಿಮೊಡ್ಲ ಸಾಕ್ಷಾತ್ಕಾರ ಆಪುಂಡು ಬಾಬಾ ತೆರಿಪವೇರು ತಮ್ಮ ಗೌರವವನ್ನು ಕಲೆವನ್ನು ಹಚ್ಚಿ ವಿದ್ಯೆಡು ಉಪ್ಪುನಂಚಿನ ಪುರುಷಾರ್ಥ ಮಲ್ಪಲೆ ನಿಕ್ಲೆನ ಆತ್ಮ ಅಂದು ತೀರ್ದು ಓರಿಯನೆ ನೆನಪು ಮಲ್ಪಲೆ ಬಾಬನೆ ಪತಿತ ಪಾವನಾದುಲ್ಲೇರು ಪ್ರಪಂಚ ಬೊಕ್ಕ ಏರ್ಲ ಪತಿತ ಪಾವನೆರುಜೇರು ಶಿವ ಭಗವನ್ ವಚ ಸರ್ವೇರ್ನ ಸದ್ಗತಿದಾತ ಪತಿತ ಪಾವನ ಒರಿಯೇ ಪಂದು ಪನ್ಪೇರು ಮಹತೆರ್ಲ ಅರಣೆ ನೆನಪು ಮಲ್ಪಿರಾಂಡ ನಿಕ್ಲೆನ ಆತ್ಮ ಬಿಂದು ಪಂದ ತೆರಿನಗನೆ ಬಾಬನ ನೆನಪು ಬರ್ಕೊಂಡು ಜೋಕ್ಲೆಗೆ ತೆರಿದ ಎಂಕ್ಲ ಆತ್ಮೋಡು ಪೂರ್ಣ 84 ಜನ್ಮದ ನಿಗದಿಯಾದುಂಡು ಅವು ಏಪಲ ವಿನಾಶ ಆಪುಜಿ ಇನ್ನೇನು ಅರ್ಥ ಮಲ್ತೊಂದು ನಾವು ಚಿಕ್ಕಮ್ಮನ ಇಲ್ಲದಲೆ ಕತ್ತು ಮಸ್ತ್ ಬೇಗನೆ ಮರೆತು ಪೋಪೇರು ಆಯ್ನೆರ್ದವರ ಏರೆಗ್ಲ ತೆರಿಪೇರೆಗ್ಲ ಆಪುಜಿ ದೇಹಾಭಿಮಾನಲ್ಲ ಮಾತೆರಲ್ಲ ಕೆಡ್ದು ಬಿಡ್ತುಂಡು ಇಂದು ಮೃತ್ಯುಲೋಕವಾದ ಬಿಡ್ತುಂಡು ಮಾತೆರ್ಲ ಕಾಲ ಮೃತ್ಯುನು ಪಡೆಯೊಂದು ಉಪ್ಪೇರು ಎಂಚ ಪ್ರಾಣಿ ಪಕ್ಷಿಲು ಸೈಪುಂಡೋ ಅಂಚನೆ ಮನುಷ್ಯರ್ಲ ಸೈಪೇರು ಎಂಚಿನಲ್ಲ ವ್ಯತ್ಯಾಸನೆ ಹೆಜ್ಜೆ ಲಕ್ಷ್ಮೀನಾರಾಯಣರಂತೂ ಅಮರಲೋಕದ ಮಾಲೀಕರತ್ತೆ ಅಲ್ಪ ಕಾಲ ಮೃತ್ಯು ಉಪ್ಪುಜಿ ದುಃಖನೆ ಹೆಜ್ಜಿ ಮುಲ್ಪಂತು ದುಃಖ ಅಂಡ ಪೋದು ಜೀವಗಾತ ಮಲ್ತನೂರು ನಿಕ್ಲೆಗೆ ನಿಕುಲೆ ಅಕಾಲ ಮೃತ್ಯುನು ದೆತ್ತನೂರು ಅಕ್ಲೆಗೆ ಅಕುಲೆ ಅಕಾಲ ಮೃತ್ಯುನು ದೆತ್ತನೂರು ಇನ್ನು ಮಸ್ತ್ ಮಲ್ಲ ಗುರಿಯಾದುಂಡು ಏಪಲ ಸಹ ಕುದೃಷ್ಟಿಯ ಒಂದೆಪ್ಪಾಡು ಇಂದಿಟ್ಟೆ ಪರಿಶ್ರಮ ಉಂಡು ಈತು ಶ್ರೇಷ್ಠ ಪದವಿನ ಪಡೆಯುವ ನಾವು ಚಿಕ್ಕಮ್ಮನ ಇಲ್ಲದಲೆ ಕತ್ತು ಸಾಹಸ ಬೋಡು ಇಜ್ಜಂದಿತ್ತನ ಮಸ್ತಿಯಲ್ಲಿಯ ಪಾತೆರೊಡೆ ಪೋಡಿಯೊಂದು ಬುಡ್ಪೇರು ಎರಾಂಡಲ ದುಷ್ಟೇರು ಉಲೈಗು ಪ್ರಶ್ನೆ ಮಲ್ತೆರಡ ಅಕ್ಲೆನ ಹಾಕದು ಗಿಡ ಪೊಡು ಇಂದಿಟ್ಟು ಅಂಜು ಬುರುಕಾಯರ ಬಲ್ಲಿ ಶಿವಶಕ್ತಿ ಪಾಂಡವ ಸೇನೆ ಬಂದು ಗಾಯನ ಉಂಡತೆ ನಿಕ್ಲೆ ಸ್ವರ್ಗದ ಬಾಕಿಲಿನ ದೆತ್ತೊಂದುಲ್ಲರು ಪುದರ್ ಪ್ರಸಿದ್ಧವಾದುಂಡಾಯ್ದವರ ಇಂಚಿನ ಸಾಹಸ ಬುಡತ್ತೆ ಏಪ ಸರ್ವಶಕ್ತಿವಂತ ಬಾಬನ ನೆನಪುಡು ಉಪ್ಪರ ಅಪಗ ಶಕ್ತಿ ಪ್ರವೇಶ ಮಲ್ಪುಂಡು ನಿಕ್ಲೆನ ಆತ್ಮ ಅಂದು ತೀರಿದು ಬಾಬನ ನೆನಪು ಮಲ್ಪಡಾಪುಂಡು ಆ ಯೋಗಾಗ್ನಿರ್ದು ವಿಕರ್ಮಲು ವಿನಾಶ ಆಪುಂಡು ఒక వికర్మ జీత రాజాదు బుడుపరు నెనపునదే పరిశ్రమ ఉండు ఏరు మల్పెరు ఆకులు పడెపెరు ಬೇತೆಕ್ಲೆಗ್ಲ ಸಾವಧಾನಾన్ని ಕೊರಡಾಪುಂಡು ನೆನಪುದ ಯಾತ್ರೆದೆ ದೋಣಿ ಪಾರಾಪುಂಡು ವಿದ್ಯೆಗೆ ಯಾತ್ರೆ ಬಂದು ಪನ್ಪುಜೇರು ಅವು ಸ್ಥೂಲ ಯಾತ್ರೆಯಾದುಂಡು ಇಂದು ಆತ್ಮಿಕ ಯಾತ್ರೆಯಾದುಂಡು ನೇರವಾದ ತಮ್ಮ ಇಲ್ಲಾಯಿನ ಶಾಂತಿಧಾಮವು ಪಿದಾರ್ದು ಪೋಪರು ಬಾಬಲ ಸಹ ಇಲ್ಲಲುಪ್ಪಿರು ಏನನ್ನು ನೆನಪು ಮಲ್ತೊಂದು ನಿಕ್ಲು ಇಲ್ಲಗ ಮುಟ್ಟುವರು ಮಹಾತೆರ್ಲ ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪಡಾಪುಂಡು ನಾಟಕ ಅವಿನಾಶ ನಡತೊಂದು ಉಪ್ಪುಂಡು ಜೋಕ್ಲೆ ಸುರೂಕಾದ ಬಾಬನ ನೆನಪು ಉಪ್ಪುಲೆ ಅಂಚನೆ ಪವಿತ್ರಾದ ದೈವಿ ಗುಣಕ್ಲಿಂದ ಧಾರಣೆ ಮಲ್ಪುಲೆ ಒಕ್ಕ ಏತು ಸರ್ವಿಸ್ ಮಲ್ಪರೋ ಆತು ಶ್ರೇಷ್ಠ ಪದವಿನ ಪಡೆಪರು ಆಯ್ನಿಡ್ದವರ ಅವಶ್ಯವಾದ ಕಲ್ಯಾಣಕಾರಿಯಾದ ಉಪ್ಪೋಡಾಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದುಬೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಪಿತ ಬಾಪ್ತದರ ನೆನಪು ಪ್ರೀತಿ ಒಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಸದಾ ನೆನಪೊಪ್ಪಾಡು ಸರ್ವಶಕ್ತಿವಂತ ಬಾಬನ ಎಂಕಲ ಜೊತೆ ಉಳ್ಳಿರು ಈ ಸ್ಮೃತಿರ್ದು ಶಕ್ತಿ ಪ್ರವೇಶ ಮಲ್ಪುಂಡು ವಿಕರ್ಮಲು ಭಸ್ಮ ಆಪುಂಡು ಶಿವಶಕ್ತಿ ಪಾಂಡವ ಸೇನೆ ಪಂದ ಪುದರುಂಡು ಐರ್ದವರ ಶೌರ್ಯನು ಧ್ವಜಪಾಡಾಪುಂಡು ಅಂಜು ಬುರ್ಕಾಯರ ಬಲ್ಲಿ ಪಂಡ ಪೋಡಿಯರ ಬಲ್ಲಿ ಮರುಜೀವಿಯಾಯಿ ನಮಿತ್ ಯಾನಂತೂ ಸಮರ್ಪಿತ ಆದುಲ್ಲೆ ಪನ್ಪುನ ಅಹಂಕಾರ ಬರ್ರಬಲ್ಲಿ ಸಮರ್ಪಿತ ಆದ ಪುಣ್ಯಾತ್ಮ ಆದ ಬೇತಕ್ಲೆ ನಾವು ಮಲ್ಪಡಾಪುಂಡು ಇಂದೆಟ್ಟೆ ಲಾಭ ಉಂಡು ವರದಾನ ನಿರ್ವಿಘ್ನ ಸ್ಥಿತಿತ ಮೂಲಕ ಸ್ವಯಂನ ಅಡಿಪಾಯನು ಭದ್ರ ಮಲ್ತೊನ್ನಂಚಿನಕುಲು ಪಾಸ್ವಿತಾನರಂಭವ ವಾ ಜೋಕ್ಲು ಮಸ್ತ್ ಕಾಲೊರ್ದು ನಿರ್ವಿಘ್ನ ಸ್ಥಿತಿತ ಅನುಭವಿಯಾದುಲ್ಲಿರು ಅಕ್ಲ ಅಡಿಪಾಯ ಪಕ್ಕ ಅದುಪ್ಪನ ಕಾರಣ ಸ್ವಯಂ ಸಹ ಶಕ್ತಿಶಾಲಿಯಾದುಪ್ಪೇರು ಬೊಕ್ಕ ಬೇತಕ್ಲೆಲ್ಲ ಸಹ ಶಕ್ತಿಶಾಲಿಯಾದ ಮಲ್ಪೇರು ಮಸ್ತ್ ಕಾಲದ ಶಕ್ತಿಶಾಲಿ ನಿರ್ವಿಘ್ನ ಆತ್ಮ ಅಂತಿಮೊಡ್ಲ ಸಹ ನಿರ್ವಿಘ್ನ ಆದ ಪಾಸ್ವಿತಾನರಾದ ಬಿಡ್ಪೇರು ಹೆಜ್ಜಿ ಫಸ್ಟ್ ಡಿವಿಷನ್ ಬತ ಬಿಡ್ಪೇರು ಆಯ್ನೆರ್ದವರ ಸದಾ ಇಂದು ಲಕ್ಷ್ಯ ಪಡು ಮಸ್ತ್ ಕಾಲದ ನಿರ್ವಿಘ್ನ ಸ್ಥಿತಿತ ಅನುಭವ ಅವಶ್ಯವಾದ ಬೋಡು ಮಲ್ಪಡಾಪು
ಸ್ಲೋಗನ್: ಮಹತ್ ಆತ್ಮದ ಪ್ರತಿ ಉಪಕಾರ ಪಂಡ ಶುಭ ಕಾಮನೆ ದೀನಗ ಸ್ವತಃ ಆಶೀರ್ವಾದಲು ಪ್ರಾಪ್ತಿಯಾಗ. ಅವ್ಯಕ್ತ ಸೂಚನೆ: ಈತೆ ಲಗ್ನದ ಅಗ್ನಿನ ಪ್ರಜ್ವಲ ಮಲ್ಪಲೆ ಯೋಗುನು ಜ್ವಾಲಾರೂಪಿಯಾದ ಮಲ್ಪಲೆ ಯೋಗ ಪಂಡ ಶಾಂತಿದ ಶಕ್ತಿಯಾದುಂಡಿ ಶಾಂತಿದ ಶಕ್ತಿ ಮಸ್ತ್ ಸಹಜವಾದ ಸ್ವಯಂನು ಬೊಕ್ಕ ಬೇತಕ್ಲೆನ್ ಪರಿವರ್ತನೆ ಮಲ್ಪುಂಡು. ಇಂದೆರ್ದು ವ್ಯಕ್ತಿ ಮಸ್ತ್ ಬದಲಾಯರ್ಡ ಪ್ರಕೃತಿಲ ಸಹ ಬದಲಾಪುಂಡು. ವ್ಯಕ್ತಿಯರಿಗೆ ಮೋನೆದ ಪಂಡ ಬಾಯಿದ ಮೂಲಕ ಕೋರ್ಸುನು ಮಲ್ತು ಬಿಡ್ಪಾರು. ಆಂಡ ಪ್ರಕೃತಿನ ಬದಲಾವಣೆ ಮಲ್ಪರೆಗೆ ಶಾಂತಿದ ಶಕ್ತಿ ಪಂಡ ಯೋಗ ಬಲನೆ ಬೋಡಾಪುಂಡು. ಓಂ ಶಾಂತಿ.